ಮಾತಾ ವೀಕ್ಷಕರಿಗಳ ತುಳು ಡಿಸ್ಕವರಿ ಎಸ್ಎನ್ಟಿ ಚಾನಲ್ಗೆ ಸ್ವಾಗತ. ಇನಿತ್ತ ವಿಷಯದಾದ ಪಂಡ ಈ ಕಾಡು ನರ ಇಯರು ಅಂಚನೆ ಕೇರಿಕೇನೆ ಅಂಚನೆ ಪುಂಡಿಗೇನೆ ಅಂಡ ಎಂಕಲಿ ನಿನಿಕ್ಲಿಗೆ ಪುಂಡಿಗೇನೆದ ಬಗ್ಗೆ ದೈಪವ ಪುಂಡಿ ಬಂಡ ಇತ್ತೆ ಹೆಚ್ಚಿನ ಪೂರ ಬೇತೆ ಬೇತೆ ತಿಂಕೊಂಡು ಪರಚು ಹೇಳ್ತೀರಿ ಅಂಡ ಪುಂಡಿಗೇನೆ ಬಂಡ ಈ ಕಾಡು ಇಪ್ಪಂಜಿ ಒಂಜಿ ಕೇನೆ ಬಲೆ ಆ ಪುಂಡಿಗೇನೆ ಇಂಚು ಒಣ್ಣಿಗೆ ದೈಪವೆ ಪುಂಡಿಗೇನೆ ನೆಟ್ಟ ಇಪ್ಪುಂಡು ತಿತ್ತು ಜಾಸ್ತಿ ಗುಡ್ಡೆ ಇತ್ತು ನೆಡ್ದಾರ ಪುಂಡಿಗೇನೆ ಇಪ್ಪ ಬೊಕ್ಕ ಜಾಸ್ತಿ ಪಂಜಿಲು ಪೂರ ತಿಂಪ ಅಂಚದು ಇಪ್ಪು ಬಲೆ ಪೋಯಿ ಉಂಡದುಕ ಬೊಕ್ಕ ಐಕ್ ಜಾಸ್ತಿ ಅದು ಪಿಕ್ಕಸ್ ಪೂರ ಬಾರಿ ಇದ್ದೆ ಒಕ್ಕರ ಪಿಕ್ಕಸ್ ಪತೊಲ್ನೆ ಇಜಿಂಗಂಡ ಸಬ್ಬಲ್ಡೆ ಒಕ್ಕೊಲ್ಲಿ ಅಂಡ ಅವು ಚೂರು ಬಾರಿ ಬಂಗಾಪುಂಡು ಕೈಕ್ ಪೂರ ಬೇನೆ ಹಾಪು ಹೇಳ್ದಾರ ಸಬ್ಬಲ್ ಯೂಸ್ ಮಲ್ಪಿಗೇರಿ ಜಾಸ್ತಿ ಎಂಕ್ಲಿನಿ ಪಿಕ್ಕಸ್ ಪತ ಮತ್ಸ ತುಲೆ ನೆಟ್ಟೆ ಒಯ್ಟೆಲ್ಲ ತೋಜೊಂದು ಇಜ್ಜಿ ಅವು ಪಂಡ ಮಲಮಲ್ಲ ಮರತ ಮುದ್ದಲ್ಲಿ ಹಿರೇ ಪೂರ ಬೂರ್ನಿ ಅಲ್ಪ ಜಾಸ್ತಿ ಅದಿಪ್ಪುಂಡು ನಮ್ಮ ಆಯ್ನ ತಿರ್ತು ಪೂರ ಮಲಮಲ್ಲ ಮರಕ್ಕೆ ತೋಜೊನುಲ್ಲ ಐಟೇನೆ ಪೋಯಿ ಉಂಡದುಕ ಸುಮಾರು ಭತ್ತ ದೇ ಮೂಲೊಂಜುಂಡು ಪುಂಡಿಗೇನದ ಮುದೆಲು ಒಂಜಿ ಪುಂಡಿಗೇನದ ಮುದೆಲು ನಾನು ತಿರ್ತುಂಡದುಕ ನೇ ಮೂಲು ರಡ್ಡು ಮುದೆಲುಂಡು ಇನ್ನೊಂದು ಚೂರು ಬುಲೆದುಂಡು ನೆಟ್ಟೊಂದು ಕಂಡೆ ಚೂರು ಮಲ್ಲ ನೆಪ್ಪು ಕಾಟು ಹಂಗ ದೈಕೊಂಡಲ್ಲ ನೆಟ್ಟ ಕೊಡ್ತದೆ ನಾವು ನೇ ಮೂಲು ರಡ್ಡು ಮುದೆಲುಂಡು ತೂಲೆ ವೀಕ್ಷಕರೇ ಮುಲ್ಪ ನಮಕ್ಕೊಂಜಿ ಪುಂಡಿಗೇನ ಐನಾಜಿ ಮುದೆಲು ತೋಜೊಂದುಂಡು ನಮಕ್ಕಿತ್ತೆ ಸಾಧಾರಣ ಅಡ್ಡೆ ಮಲ್ಪರ ಮುಲ್ಪನೆ ಯಾವು ಉಂದೆ ಯಾವು ಇಂದಿನ ನಮ್ಮ ಒಕ್ಕುಗ ಸುರು ಕೈದ ಮುದ್ದೆಲು ಫೀಲ್ ಮಾಡ್ಬೋಡು ಎಂಗ್ಲಿ ಕತ್ತಿ ಪತಾತಿಜ ನನ್ನ ನಿಕ್ಲಿ ಒಕ್ಕರ್ ಹೋಗ್ಕೊಂಡ ಕತ್ತಿ ನೀ ಪತ ಬೋಲಿ ದಯಪಂಡ ಈ ಕಾಟು ಬೂರು ಬುರಿಪ್ಪ ಸರಿ ತುಲೆ ಒಂದು ಪುಂಡಿಗೇನೆ ಅಂಡ ಕಾಡಿಪ್ಪುನ ಕೇರಿಕೇನೆಲ್ಲ ಇಂಚೆನೆ ಬರ್ಪುಂಡು ಅಂಡ ಒಂದು ಪುಂಡಿಗೇನೆ ದಂಡು ನೈಸುಂಡು ತುಲೆ ಅಂಡ ಕೇರಿಕೇನೆ ದಂಡು ಒಂಥರ ಗಜ್ಜಿ ಗಜ್ಜಿ ಟೈಪ್ ಬರ್ಪುಂಡು ಬೊಕ್ಕ ಅಂದೆತ್ತ ಇರೆದುಲೆ ಸರಿ ತುಲೆ ಇರೆದುಲೆ ಈ ಟೈಪ್ ಬರ್ಪುಂಡು ಬೊಕ್ಕ ನಮ್ಮನ ಊರುದ ಕೇನದ ದಂಡ್ಲ ಬೊಕ್ಕ ಇರೆಟ್ಲ ಪಚ್ಚೆ ಬೊಲ್ದು ಬರ್ಪುಂಡು ಅಂದೆತ್ತೆ ಕಪ್ಪು ಬೊಲ್ದುಂಡು ಸರಿ ತುಯ್ಯಾರತ ವೀಕ್ಷಕರೇ ಒಂದು ಪುಂಡಿಗೇನೆ ಇರೆ ಯಾನಿಕ್ಲಿಗೆ ನನ್ನ ಪುಂಡಿಗೇನೆ ಕಂಡೆ ಇಂಚೆ ಪುಂಡು ತೈಪವೆ ಅವು ಬಾರಿ ಮಲ್ಲ ಬರ್ಪುಜಿ ಊರ್ದ ಕೇನೆ ಪೂರ ಮಲ್ಲ ಮಲ್ಲ ಬರ್ಪುಂಡು ಒಂದೊಂಜಿ ಒಂಜಿ ಈತ್ ಮಲ್ಲ ಸೈಜ್ ಬರ್ಪುಂಡು ಬುಲೆದಂಡ ತೂಕ ನಾನು ಐತೆ ನೀನು ಒಕ್ಕುದು ನಿಗ್ಲೆ ತೈಪವೆ ಒಕ್ಕುನಾಗ ಒಂಚೂರು ದೂರ ಹೊಡೆದು ಒಕ್ಕಲಿ ದಯಪಂಡದಂಡ ಅವು ಕಂಡೆ ಚೂರು ಮಲ್ಲ ಎತ್ತು ನಂಡ ಪೆಟ್ಟಾಪುಂಡು ತುಲೆ ಎಂಗ್ಲಿ ಕಟ್ಟಿ ಬಂದತ್ಜ ನಿಕ್ಕಿ ಪೂರ ಬಣ್ಣ ಕಟ್ಟಿ ಪೂರ ಬತ್ತಲ್ಲಿ ದಯಪಂಡ ಇಂತ ಮುದ್ದೆಲ್ಲಿ ಪೂರ ದೂರು ಪೂರ ಇಪ್ಪುಡು ಕಂಡ ಬಟ್ಟೆ ಅಂಚ ಬೊಕ್ಕ ಆಯ್ನ ಹತ್ತು ದೂರದ ಒಕ್ಕಲಿ ದಯಪಂಡ ಕಂಡೆಗೆ ಪೆಟ್ಟಾರ ಬಲ್ಲಿ ದೂರ ಹೊಡೆದು ಒಕ್ಕೋಡು ತುಲೆ ನಿಕ್ಲಿ ಅಂತ ಕಂಡೆ ದೀಪವೆ ತುಲೆ ಒಂಜೆತ್ತ ಕಂಡೆ ಚೂರು ಎಲಿಯ ಬತ್ತುಂಡು ನೆತ್ತೊಂದು ಚೂರು ಮಲ್ಲ ಉಂಡು ಅನ್ನ ನೆರ್ದು ಮಲ್ಲಲ್ಲ ಬರ್ಪುಂಡು ಅಣ್ಣದೊಂದು ಚೂರು ಚೂರು ಎಲ್ಲಿ ಉಂಡು ತುಲೆ ಉನ್ನೆ ರಡ್ಡೆನ ಒಕ್ಕುದಿಯ ನಾನೆತ್ತೆ ಅಲ್ಪ ರಡ್ಡು ಮುದೆಲುಂಡು ಒಕ್ಕಲ್ ಮಿತ್ತು ಪೂರ ಉಂಡು ಐನ್ ಪೂರ ಒಕ್ಕುಗ ಶುರು ಕೈತ ಮುದ್ದೆಲು ಕ್ಲೀನ್ ಮಲ್ಪೋಡಪ್ಪು ಇಜ್ಜಿನ ಬಾರಿ ಬಂಗಾಪು ಪಿಕ್ಕಸ್ ಡೈರೆಕ್ಟ್ ಒಕ್ಕರ ಮುದ್ದೆಲು ಕ್ಲೀನ್ ಮಲ್ಪೋಡು ಇನ್ನೊಂದು ಕಟ್ಟಿ ಒಂದಾರಂದ್ರೆ ಬಾರಿ ಬಂಗಾನ್ ಕ್ಲೀನ್ ಮಾಡ್ಕೊಡಪ್ಪು ಒಕ್ಕ ಕೂಡ ಇನ್ನೆಲ್ಲ ದೂರ ದೂರ ಹೋಗ್ಕೊಡು ತುಲೆ ದಂಡು ಬಾರಿ ಮೆದು ಮುದಲು ಚೂರು ಪೆಟ್ಟ ಅಂದಂಡ ಒಕ್ಕವು ಅಂಚಿಂಚ ಅಂಚಿಂಚ ಮಾಡಿದ್ರು ಅವು ಸುತ್ತ ಒಕ್ಕುದಾದು ಒಕ್ಕಿಂಚ ದೆಪ್ಪೋಡು ತುಲೆ ಇತ್ತೆ ಮರಿಯಲ್ಲ ಏನಿರ್ದಾರ ಸುಲಭ ಬರ್ಪುಂಡು ಒಕ್ಕರ ಅಂಡ್ ಅರೆಗ್ಗಾಡ್ ಮೀನು ಇಂಚೆ ಬತ್ತು ಒಕ್ಕರ ಬುಜಿ ದಯಪಂಡ ಅರೆಗ್ಗಾಡ್ ಹೆಂಗ್ ಇಂಚೆ ಮಲ್ತಂದ ಒಂಜಿ ವಿಡಿಯೋ ಫುಲ್ಲು ಒಕ್ಕರನೆ ಬರು ಇಂಚೂರು ಮರಿಯಲ್ಲ ಏನಿರ್ದಾರ ಬಾರಿ ಸುಲಭ ಆಪುಂಡು ಒಕ್ಕರ ಎಷ್ಟೋ ಮುದೆಲುಂಡು ಮುಂದ್ರ ಚೂರು ಎಲೆಲ್ಲ ಕಂಡೆಲು
ಎಂದು ಮಲ್ಲ ಮಲ್ಲ ಉಂಡು ಎಡ್ಲ ಮಲ್ಲ ಬರ್ಪುಂಡು ತುಲೆ ಇಂದು ಪುಂಡಿಗೆನೆ ಈ ಟೈಪ್ ಬರ್ಪುಂಡು ಸುತ್ತ ಬೇರೆ ಓದಿಪುಂಡು ನೆನ ಮತ್ತೆ ನೀರು ಕ್ಲೀನ್ ಮಾಡ್ಕೊಡಪುಂಡು ಈ ಟೈಪ್ ಬರ್ಪುಂಡು ಅಂದ್ರೆ ಒಂದು ರಡ್ಡು ಕಂಡೆ ಬಾರಿ ಸೋಕುಂಡು ಮಲ ಮಲ್ಲ ಅದುಂಡು ನಲ್ಲೊಂಜಿ ರಡ್ಡು ಮೂಜಿ ಮೂಜಿ ಒಕ್ಕರ ಉಂಡು ಎಂಕ್ಲೆಗ್ ಯಾವು ಇತ್ತೆ ಸಜ್ಜವು ಎಂಕ್ಲೆಗ್ ಇತ್ತೆ ಪುಂಡಿ ಮಲ್ತು ನಿಕ್ಲೆ ತೈಪಾರ ಯಾವು ಮಲ್ಲ ಐನು ಒಕ್ಕುಗ ಊರ ಪಾತ ನೋಡಪುಂಡು ತುಲೆ ಎಂಕ್ಲೆಗ್ ಈತ ಪುಂಡಿಗೆ ದಿಕ್ಕುಂಡು ಪಣ್ಣೊಂಜಿ ಎಲೆನ್ಮ ಮುದಲ್ ದಿಕ್ಕುಂಡು ಆನೆ ಎಂಕ್ಲು ನೆತ್ತ ದಂಡ ಕೊಂಡೋಗ್ಜಿ ಎಂಕ್ಲೆ ಕಾಲಿ ನೆತ್ತ ಕಂಡೆ ಮಾತ್ರ ಬೋಡಿನ ನೀನು ಕಂಡೆ ಕೈಟ್ಟೆ ಪೊಲಿಪಾರಪುಂಡು ನನಗೆ ಪೊಲಿತು ತೈಪಾವಿತ್ತೆ ಇನ್ನೇನು ನಮ್ಮ ಇತ್ತೆ ಲೆವೆಲ್ ಜಾಗಬಹುದು ಕ್ಲೀನ್ ಮಲ್ಪುಗ ಮುಲ್ಪ ಮಲ್ಪುಗ ಇಂದೇನು ಕೈಟ್ಟೆ ಪೊಲಿಪಾರಪುಂಡು ನಮಕ್ ಪಂಡ ಕಾಲಿ ಕಂಡೆ ಯಾವನು ಉಪ್ಪು ಬಾರಿ ಸುಲಭ ದೆಪ್ಪ ರಪ್ಪ ರಪ್ಪ ಪೊಲಿ ಉಂಡು ನಮಕ್ ನನ್ನ ದಂಡು ಬೋರ್ದು ಇಜ್ಜಿ ಕಾಲಿ ಕೇನೆ ಮಾತ್ರ ಬೋಡೇನ ದಂಡು ಬರ್ಚಿ ತುಲಿ ನಮಕಿತ್ತೆ ಈತ್ ಕೇನೆ ದಿಕ್ಕುಂಡು ಎನ್ನಿತ್ತೆ ನಿಕ್ಲೆಗ್ ಕೋದು ಎಂಚ ಕ್ಲೀನ್ ಮಲ್ಪುಣ ಎಂಚ ಪುಂಡಿ ಮಲ್ಪುಣ ಅಂತ ತೈಪವೆ ಬಲೆ ಪೋಯ್ ಆ ಕಂಡೆನ್ ಕ್ಲೀನ್ ಮಲ್ತಾದ್ ಐ ತೊಂದರೆ ಕರೆಕ್ಟ್ ಬೆಯ್ಯಾರದು ಎರಡುಂಡು ಬೆಯ್ಯಾರದು ಈನಾಗ ಸರಳಿ ತಪ್ಪು ಬೊಕ್ಕ ಕೈರೋಲ್ ತಪ್ಪು ಅವು ಪೂರ ಗುಡ್ಡೆರ್ ದಿಕ್ರು ಐ ನಮ್ಮ ಫೋನ್ ಪತ ಓಡಪ್ಪು ಬೊಕ್ಕ ಕೈರೋಲ್ ತಪ್ಪು ಇಜ್ಜಿಂದಂಡ ಅಂಬಾಡಿ ತಪ್ಪು ಅವಡು ಎಂಕ್ಲು ಮಾತ್ರ ಏನಿ ಸರಳಿ ತಪ್ಪುಲ ಅಂಬಾಡಿ ತಪ್ಪುಲ ಪಾಡ್ದು ಈಗಲೇ ತೈಪವ ಈ ತಪ್ಪು ಯಾವು ಇನ್ನು ಸರಳಿ ತಪ್ಪು ಅಂಬಾಡಿ ತಪ್ಪು ಇಲ್ಲ ಉಂಡು ಸುರೂಕು ನಮ್ಮ ನಿನ್ನ ಕ್ಲೀನ್ ಮಲ್ಪುಗ ಇನ್ನೂರ ಕ್ಲೀನ್ ಮಲ್ಪೋಡಪ್ಪು ಸುಮ್ಮನೆ ಇನ್ನೇನು ಪೂರ ದೆಪ್ಪಡಪ್ಪನು ಇರದ ಕೈಟ್ಟೆ ಬರ್ಪುನು ఒక ಕ್ಲೀನ್ ಆದ ಪೀಸ ತಿರಿ ಕ್ಲೀನ್ ಮಾಡ್ತೀನಿ ನಾನು ಸುಮ್ಮನೆ ಇಂಚ ಸರಿ ಕ್ಲೀನ್ ಮಾಡ್ತಾ ನೋಡು ಮಣ್ಣು ಪೂರ ಕ್ಲೀನ್ ಮಾಡ್ಕೊಡು ತುಲೆ ಮಾತಾ ಕಂಡೆಲ್ಲ ಇಂಚ ಕ್ಲೀನ್ ಮಲ್ಪೋಡು ಮಣ್ಣಿ ಪರವಲ್ಲಿ ತುಲೆ ತುಲೆ ಕಂಡೆ ಕ್ಲೀನ್ ಆಂಡು ನನೆತ್ತನೆನ್ನು ಬೆಯ್ಯರ್ದಿ ಓಡು ತುಲೆ ಎಂಗ್ಲಿಗೆ ಈತ್ ಕಂಡೆ ದಿಗದುಂಡು ನಾನು ನೆಕ್ಕಿತ್ತ ತಪ್ಪು ಅವಡು ಅಂಬಡೆ ತಪ್ಪುಲ ಸರಳಿ ತಪ್ಪುಲ ಐನೊಂದು ಕ್ಲೀನ್ ಮಾಡ್ಪುಗ ತುಲೆ ತಪ್ಪು ಪೂರ ಚೂರು ಜಾಗ್ರತೆ ತೂ ದೆಪ್ಪೋಡು ಯಾನಿತ್ತೆ ಈತ್ ಅಂಬಡೆ ತಪ್ಪುಲ ಈತ್ ಸರಳಿ ತಪ್ಪುಲ ಈತೆ ಕೆಲವು ಬಲೆ ಬರಪ್ಪನ ಚೂರು ಕ್ಲೀನ್ ಮಾಡ್ಪೋಡು ನಾನೈತೆ ಈ ತಪ್ಪುನು ಮಿಕ್ಸ್ ಮಾಡ್ಪೋಡು ಅಂಬಡೆ ತಪ್ಪುನ ಸರಳಿ ತಪ್ಪುನ ಮಿಕ್ಸ್ ಮಾಡ್ಪೋಡು ತೆನೆಕ್ ತೊಂದರೆ ಕರಬೋಡು ತೊಂದರೆ ಕರ ಬತಾರ್ಕ ದೆಕ್ಕದಿತ್ತು ನಾವೇ ಒಂಚೂರು ಚೂಚೂರು ನೀರು ಪಾಡ್ಕ ನೆಕ್ ಚೂಚೂರು ನೀರು ಪಾಡಪ್ಪ ತುಲೆ ತೊಂದರೆ ಕರ ಕ್ಲೀನ್ ಆಂಡು ನನೆತ್ತೆ ನೆಕ್ ನೀರು ಪಾಡು ನೀರು ಈ ಚಡಿ ಹಿಡ್ದು ಒಂದು ಈತೆಕ್ ಮುಕ್ಕಲ್ ಬಸಿ ತಿರ್ತು ಚೂರು ಕಾಲು ಬಸಿ ತಿರ್ತು ಪಾಡ್ದು ಈತ್ ನೀರು ಯಾವುದು ನನೆತ್ತೆ ನೆನ್ನದಿ ಯೋಡು ತುಲೆ
ನೆಕ್ಕಿತ್ತ ಮಿಕ್ಸ್ ಮಾಡ್ತಾರ ತಪ್ಪು ಬಾವಡು ಐರ್ಬೊಕ್ಕ ಇಂಚ ಕೇನೆ ದಿಯೋಡು ತುಲೆ ಇಂಚ ದಿಯೋಡು ಅವು ಒಂಜೆತ್ತ ಮೇಲೆ ಒಂಜಿ ಪರವಲ್ಲಿ ಇಂಚ ದೀದು ನೆಕ್ ಕೂಡ ತಪ್ಪು ಬಾವಡು ಫುಲ್ಲು ತಪ್ಪು ಬಾವಡು ಇಂಚ ತಪ್ಪು ಬಾರ್ದು ತೀರ ಇಂಚ ದಿಯೋಡು ಮೇಲ್ ದಿಯಾರ ಬಲ್ಲಿ ಕೇನೆ ಪರದಿನಾಗ ಚೂರು ಗ್ಯಾಪು ದಿಯೋಡು ಮುಕ್ಕ ನೆತ್ತ ಮಿತ್ತು ಕೂಡ ಫುಲ್ಲು ತಪ್ಪು ಬಾವಡು ತಪ್ಪು ಬಾರ್ದಾಂಡು ನೆನೆತ್ತನೆಕ್ ಮುಚ್ಚಳ ದಿಯೋಡು ನೆನೆತ್ತೆ ಬೆಯ್ಯಾರ ದಿಯೋಡು ಸೂಪರ್ ಪತ್ತಾಳತಿ ತುಲೆ ಸೂಪ್ ಹೊತ್ತೊಂದುಂಡು ಒಂದೊಂಜಿ 3/4 ಗಂಟೆ ಬೇಯೋಡಪ್ಪುಂಡು ಆತ್ರೆ ನಮ್ಮ ನೆಕ್ ಅರಿಗಡೆಕ್ಕ ತುಲೆ ಎಂಕ್ಲು ಅರಿಗಡೆ ಬತ್ತ ವಿಷಯ ಮಂಡ ಎಂಕ್ಲೊಂದು ಕಲ್ಲಿನ ದುಂಬೆ ಸೋಕ್ ಮಾಡಿ ತೆಗೆದಿತ್ತ ನಿಕ್ಲು ಸುರು ಕರೆಪಣ ಚೂರು ತೆಕ್ಕೊಡಪ್ಪುಂಡು ಬಕ್ಕೊಂದು ಚೂರು ಕಲ್ಲು ಎತ್ತ ಹೇಳಿದಾರ ಕುಲ್ಲರಂಜಿ ಕರದ್ದನೆ ಬೋಡು ಈ ಅರಿನ ಕೈಟ್ ಬಣ್ಣ ಹೇಳ್ತಾರ ಕೈಂಚ ಶೋಕ್ ತೆಕ್ಕೊಡು ಮುಖ ಕೈತ ಚಂಡಿ ಇತ್ತಂದ ಅರಿ ಪೂರ ಕೈಟ್ ಪತೊಂಡು ಕೈ ಚೂರು ಒಚ್ಚಿದು ನೆಕ್ಕಿತ್ತೆ ರುಚಿಕ್ಕೆ ಎತ್ತು ಬೋಡ ಆ ತುಪ್ಪು ಹೊರಡಾಪುಂಡು ಉಪ್ಪು ಯಾಣಿ ತೈತ್ ಪಾಡೊಂದುಲ್ಲ ಅರಿ ಒಂಚೂರು ಬರೀಕ್ ಮಾಡ್ತದೆ ಫುಲ್ಲು ಸಣ್ಣ ಹೊಡವು ಇತ್ತದೊಲೆ ಇಂದು ಸಣ್ಣ ಅಂಡು ಈ ಟೈಪ್ ಬರ್ಪುಂಡು ಒಂಚೂರು ಅಂಟಂಟು ದಯಮಾನ ಪುಂಡಿ ಮಲ್ಪು ಇರ್ತಾರ ಅಂಟಂಟಿ ಇತ್ತನೆ ಎಡ್ಡೆ ಇನ್ನೆಂತೆ ದೆಪ್ಪೋಡು ಸೈದ ಪೂರಂಚೆ ದೆತ್ತ ನೋಡು ಇನ್ನ ಬೊಕ್ಕ ಬಂಗಾಪು ದೆಪ್ಪಾರ ನಿಂಚೆ ಬರಿಕ್ ದಿಯೋಡು ಜಿನ್ನ ಕೈಕ ಬೋರು ತುಲೆ ಇನ್ನಿತ್ತೆ ಪುಂಡಿ ಬೈನ ಬಂದ ರಡಿ ಅಂಡು ಸಣ್ಣ ಆತನರಿ ನೀನ್ ದೆತ್ತು ನೆಕ್ ಬಾಡ್ಗ ಪೂರ ದೆಪ್ಪೋಡಿಂಚ ಫುಲ್ಲು ಸಣ್ಣ ಆಡು ಬೊಕ್ಕ ಇಂಚಿನ ಗಟ್ಟಿ ಗಟ್ಟಿ ಜಾಸ್ತಿ ನೀರು ಮಾಡಿ ಪರವಲ್ಲಿ ಕೇನೆ ದೊಟ್ಟುಗು ಮಿಕ್ಸ್ ಮಾಡಿ ಪರೊಂದು ಇತ್ತೆ ಕೇನೆಲ್ಲ ಬೈತಿಪ್ಪು ಏಪಂಡ ನಮ್ಮ ದೀದು 3/4 ಗಂಟೆ ಆಂಡು ರೌಲ ಬೈತಿಪ್ಪು ಇತ್ತೆ ಮುಂದು ರಡಿ ಅನ್ನಾಗ ಅವಳ ರಡಿ ಆಪುಡು ಸರಿ ಫುಲ್ಲು ದೆಪ್ಪೋಡು ತುಲೆ ಬಂದ ರಡಿ ಆಂಡು ನನೆತ್ತೆ ನಮ್ಮ ಪೋದು ಕೇನೆ ದೆಪ್ಪುಗ ನನೆತ್ತೆ ಕೈ ದೆಕ್ಕದು ಅವು ಇತ್ತೆ ಕೇನೆ ಬೈತಿಪ್ಪು ಐ ಚೂರು ಜಾಸ್ತಿ ಜೀವಡಪ್ಪುಂಡು ದಯಪಂಡ ನಾವು ಚೂರು ಬೆಚ್ಚ ಬೆಚ್ಚಡು ನಮಕ್ ಮಿಕ್ಸ್ ಮಾಡಿ ಪರಬಂಗಾಪುಂಡು ತುಲೆ ಒಂದು ಬೆಯ್ಯಾರದಿದ್ದು 3/4 ಗಂಟೆ ಅಂಡು ಒಂದು ಬೈತಿನ ತೂಕ ಒಂದು ಬೈತಿನ ಸರಿ ಬೈತಿನಂಡ ಇಂಚ ನಮಕ್ ತುಂಡಾಪುಂಡು ಒಂದು ಬೈತದುಂಡು ನಾನು ಜಾಸ್ತಿ ಓಡಾಪುಂಡು ದಯಪಂಡ ಒಂಚೂರು ಅರಪ್ಪೋಡಾಪುಂಡು ಬೆಚ್ಚ ಬೆಚ್ಚ ಪೊಡಿ ಮಾಡಿ ಪರಾಪು ಜಂಚ ಅರಪ್ಪೋಡಾಪುಂಡು ಇನ್ನೆಂತ ಜಾವೋಡು ಪೀಸ್ ಪೀಸ್ ಮಾಡ್ತದೆ ಬಾರಿ ರೇಟ್ ಮಾಡ್ಬ ಆತರ ಒಂಚೂರು ಬೇಗ ಅರಪ್ಪುಂಡು ಒಂದು ಬೇಗ ಅರಪ್ಪನ ಸಲದು ಎಂಗ್ಲು ಇಡೀ ಕಂಡೆನೆ ಭಾಗ ಮಂತ್ ಪಾಡೋದಿಲ್ಲ ಅಪ್ಪಂಡ ಚೂರು ಬೇಗ ಅರಪ್ಪುಂಡು ಚೂರು ಬೆಚ್ಚ ಬೆಚ್ಚ ಉಂಡು ತುಲೆ నేను 3 ಬುರಾಂಡು ಆ ನೆಟ್ ಕೆಲವು ಇರೆತ್ತ ಪೀಸ್ಗಳು ಉಂಡು ಪಂಡ ಅಂಬಡೆ ತಪ್ಪಾದಿಪ್ಪು ಸರಳಿ ತಪ್ಪಾದಿಪ್ಪು ಈ ಲತ್ ಲತ್ ಇತ್ತು ನಾವು ನೆಟ್ ಪೂರ ಪತ ಫುಲ್ಲು ಕ್ಲೀನ್ ಮಾಡ್ಬೋದು ಕ್ಲೀನ್ ಮಲ್ತದು ಇನ್ನೇನು ಕುಡ ಇತ್ತೆ ಕಡಪಿ ಅಲ್ಲೆ ಬಾರ್ದು ಕಡೆ ಹೊಡಾಪುಂಡು ದುಮ್ಲಾಗ್ಲು ಪೂರ ಈ ಮರತ್ತ ಪೀಸ್ ಬಲಾಯಿ ಬಂಡದು ಮಲ್ತದು ಐಟು ಗುದ್ದು ನಿತ್ತೇರು ಆನೆ ಎಂಕಲ್ ಮಾತ್ರ ಇತ್ತೆ ಇನ್ನೇನು ಕಡಪಿ ಅಲ್ದೆ ಬಾರ್ದು ಕಡೆ ಹೊಡಾಪುಂಡು ಪೂರ ಒರೋಣೆ ಪಾಡ್ರಾಪುಜಿ
ಒಂದೊಂದು ತಿನ್ನಬಾರ್ದು ಕಡೆ ಹೊಡಾಪನು ಹಿಂದೆ ಕಡೆ ಹೊಡಾಪನು ಒಂದು ಲಾರಿ ತಲೆ ಕಣೆ ಸಣ್ಣ ಅವಡು ತುಲೆ ಪುಣ್ಣಿಗೆನೆ ಸಣ್ಣ ಅಂಡು ನಾನು ಎತ್ತನೇನು ಅರಿತೊಟ್ಟು ಮಿಕ್ಸ್ ಮಾಡ್ಬೋಡು ಯಾಕಂದ್ರೆ ಬಂದ ಕಡೆಯಿಂದ ಮಿಕ್ಸ್ ಮಾಡ್ಬೋಡು ಅಣ್ಣ ನೆತ್ತ ವಿಶೇಷ ಆಯ್ತು ಬಂಡ ಫುಲ್ಲು ಸಣ್ಣ ನನ್ನ ಕಡೆನಾಗನೆ ತಿಕ್ಕುಡು ಪೊಯ್ಯ ಲೆಕ್ಕ ತುಲೆ ಲೈಟ್ ಬಲ್ಪುಗು ಸಕ್ಕರೆ ಲೆಕ್ಕ ತೋಜುಂಡು ಇನ್ನೇನು ಪೂರ ಪತ್ತು ಇಪ್ಪುಂಡು ಪೂರ ದೆಪ್ಪೋಡು ಕಲ್ಲರ್ದು ತೆತ್ತಿರ್ತದೆ ಇವಡು ಇನ್ನೇನು ತೆತ್ತದು ಮಲ್ಲ ತೋಪುಗೆ ಪೌಡ ದೇವಂಡ ಕಿತ್ತೆ ಬಂದವಾರ್ದು ಮಿಕ್ಸ್ ಮಾಡ್ಬಾರ ಉಂಡು ಕಲ್ಲು ಎಲ್ಲಿ ಇರ್ದಾರ ಎಕ್ಲು ಒಂಜಿ ಮಲ್ಲ ತೋಪು ತಂದು ಮಿಕ್ಸ್ ಮಾಡ್ತದಿಲ್ಲ ಅಂಡ ಕಡಪಿಯಾಲಿಡೆ ಮಿಕ್ಸ್ ಮಲ್ತಂದ ಸೋಕು ಮಿಕ್ಸ್ ಆಪುಂಡು ನಮ್ಮ ಕೈಟ್ ಮಲ್ಪನೆ ಇರ್ದಿಲ್ಲ ಕಡೆದು ಮಲ್ತನ ಸೋಕು ಮಿಕ್ಸ್ ಆಪುಂಡು ಇಲ್ತ ನೆಕ್ ಬಂದನ್ನು ಮಿಕ್ಸ್ ಮಾಡ್ತದಿಲ್ಲ ಫುಲ್ ಪೌಡ ಆಪುಂಡು ಇನ್ನೆಂತೆ ಸರಿ ಮಿಕ್ಸ್ ಮಾಡ್ಬೋಡು ಒಕ್ಕೊಂದೆಂತೆ ಕೂಡ ಪುಂಡಿ ಮಲ್ಪಾರುಂಡು ತೀರ ಬೇಯ್ಯಾರು ಯಾರುಂಡು ಸರಿ ಮಿಕ್ಸ್ ಆವಡು ಅಲ್ಪ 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 ಬಂದವರು ಯಾರಲ್ಲಿ ತುಲೆ ಮಿಕ್ಸ್ ಮಲ್ತಾ ಉಂಡು ನನ್ನ ಪುಂಡಿ ಮಲ್ತು ಬೇಯ್ಯಾರ್ದು ಇವಡು ರೌಂಡ್ ಬರೋಡು ಇವ್ರು ಎಲ್ಲಿ ಎತ್ತಲ್ಲ ತೊಂದರೆ ಇಜ್ಜಿ ಜಾಸ್ತಿ ಮಲ್ಲ ಮಲ್ಲ ಬರಬಲ್ಲಿ ಸುಲೆ ಪುಂಡಿ ಮಲ್ತೊಂದುಲ್ಲೆ ಅಲ್ಲ ಬಂಗದಲ್ಲ ಇಜ್ಜಿ ಸುಲಭನೇ ಉಂಟು ನಾಯಿನತ್ತು ಎಲ್ಲಿಯ ಮಲ್ತೇನೆ ನಾನು ಮಾತ್ರ ಸುಲೆ ಪುಂಡಿ ಮಲ್ತಾ ಉಂಡು ಹಿಂದೆ ನಿತ್ತೆ ಬೆಯ್ಯಾರದು ಯಾರುಂಡು ಈ ಮಲ್ತನ ಪುಂಡಿನ ಜಜ್ಜಿಯೋಡು ఒక ದೀದು ಜಾಸ್ತಿ ಬೇಯಿ ಉಂಡಲ್ಲ ಒಂಜಿ 20 ನಿಮಿಷ ಬೇಯ್ನೆ ಉಂಡು ಕೇನೇನೆ ಕಡೆ ಬೈ ಪರದೀತುಂಡು ನಾನು ಖಾಲಿ ಅರಿ ಮಾತ್ರ ಬೈ ಅರಿಪುನ ಹಿಂಗೆ ತಂಜಿ ಗ್ಯಾಪ್ ಉಜ್ಜಿಯೋಳಿ ಉಜ್ಜಿಯೋಡಪ್ಪು ಸುಲೆ ಪುಂಡಿ ಪೂರ ದೀದಾಂಡು ನನ್ನ ಮುಚ್ಚಲ್ ದೀಪುನ ಮಾತ್ರ ಬಾಕಿ ತುಲೆ ಪುಂಡಿ ಬೈತದುಂಡು నేను తెత్తితే బట్టలు వాడుగా ತುಲೆ ಪುಂಡಿಗೆ ಏನಿದೆ ಪುಂಡಿ ರೆಡಿ ಅಂಡು ನೆಕ್ ಊರ್ದ ಕೋಯ್ದ ಕಜ್ಪು ಮಸ್ತ್ ರುಚಿ ಆಪುಂಡು ಬೊಕ್ಕದ ಬಂಡ ಎಂಟ್ಲ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ತುಳು ಡಿಸ್ಕವರಿ SNT ಚಾನಲ್ ಉಂಡು ಐ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಿ ಶೇರ್ ಮಲ್ಪಲೆ ಮಾತೆರೆಗ್ಲ ಸ್ವಲ್ಮೇಲು